ಪಿರ ಇಲ್ಲಡ ಬಂದ್ಪಲ್ಲಿ ಹೆಂಗೆ ಕಾಣುದು ಲೇನು Puge battedo, puge porundi. Invece amolo tata detto tanto ora ne tu puge battedo potto pura. ಸೊ ಹಾಯ್ ಮಾತಾಡಲ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಡ್ರೀಮ್ ವ್ಲಾಗ್ಸ್ Kudla. ಮಸ್ತ್ ಟೈಮ್ ಅಂಡ್ ಇನ್ನೊಂಜಿ ಫ್ರೀ ಆದಂತ ಆರಾಮ್ಸೆ ವ್ಲಾಗ್ ಮಲ್ಪಗಂದುಲ್ಲ ಇನ್ನೇಂಗುಲು ಪಿತರ್ದಿನಿ ದೂರ ಪಂಡ ಪಿಲಾರ್ದ ನೇಮ ಸೊ ಕೋಡೆ ಬಂಟ್ವಾಳ ಅಡಿತ್ತ ಶ್ರೀಯ ಅಲ್ಪನೆ ಬಂಟ್ವಾಳ ಇದ್ದಾರೆ ಸೊ ಅಲ್ಪಡ್ದ ಅಲ್ಲಿ ಅಜ್ಜನೊಟ್ಟಿಗೆ ಬರ್ಪಲ್ಲ ನಮ್ಮ ಮುಲ್ಪಡ್ದ പോകുന്നിಲ್ಲ ಲಾಸ್ಟ್ ಇಯರ್ಲ ಮಲ್ತಿತ್ತೆ ಸೇಮ್ ವ್ಲಾಗ್ ತೂವಲ್ಲಿಗಳು ಅಂಚನೆ ಏರ್ ಮಾತ ಚಾನಲ್ ಪೊಸತ ತೂವೊಂದುಲ್ಲ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಕಮೆಂಟ್ಲ ಮಲ್ಪ್ಲೆ ಬೊಕ್ಕ ನನಂಜಿದ ಪಂಡ ಇನ್ನೆರಡು ದುಮ್ಮು ಮಲ್ತಿನ ಬ್ಲಾಗೆ ನನ್ನ ಪೆಂಡಿಂಗ್ ಉಂಡು ಭವ್ಯನ ಬರ್ಡೇದ ಎಪಿಸೋಡ್ 2 ಉಂಡು ಅಂಚನೆ ಲಿಶಿಕನ ಬರ್ಡೇಲ ಉಂಡು ಈ ಬ್ಲಾಗ್ ಫಸ್ಟ್ ಬಿಡೋದಿಲ್ಲ ಅವೇನು ನೆಕ್ಸ್ಟ್ ಎಡಿಟ್ ಮಾಡ್ದು ಬಿಡೋದಿಲ್ಲ ಒಂಚೂರು ಟೈಮ್ ಯಾವುಜಿ ಸೊ ತೂಕ ಏನಿದ ಬ್ಲಾಗ್ನ ಸ್ಟಾರ್ಟ್ ಮಾಡ್ತಂದಿಲ್ಲ ಸೊ ಇನ್ನು ಮುಲ್ಪಡ್ದು ಡೈರೆಕ್ಟ್ ನಮ್ಮೆತ್ತ ಪಂಪೆಲ್ ಪೋಯ್ ಪಂಪೆಲ್ ಹಿಡ್ದು ಸ್ಟ್ರೀಯನ್ನು ಅಲ್ಪಡ್ದು ಪಿಕ್ ಮಾಡ್ತದೆ ಬೊಕ್ಕ ತೊಕ್ಕೊಟ್ಟುರ್ದು ಪಿಲಾರ್ ತೂಕ ಎಂಚಾಪಣ ಬ್ಲಾಗ್ ಮುಲ್ಪಡ್ದು ಪಿದಾಡ್ಗ ನನ್ನ ಟಾಪ್ ಬಾಕ್ಸ್ ದಾದ ಉಂಡು ಒಂದು ಟಾಪ್ ಬಾಕ್ಸ್ ಇಂಚ ಮಾತ ಇತ್ತಿನ ಮಾತ ಒಪ್ಪುಂಡು ಗುಜರಿ ಐತಿ ಒಂದು ಕುಂಟು ಬೊಕ್ಕ ಎನ್ನನೆ ಒಂದು ಐಟಮ್ಸ್ ದಿಯಾರ ಸೊ ಇನ್ನು ಇತ್ತನೆಟ್ಟು ಅಂತ ಈಸಿ ಆಗ್ಬಿಡು ಇಜೆಂಡ ನೆಟ್ ಓಲ್ಪ ಪತಂ ಉಪ್ಪಿನ ಎನ್ನ ತುಂಬೇ ಕೈಕಾರುದ್ದ ಹ್ಯಾಂಡ್ಲಿಗರಾಗುಡು ಸೊ ಪಿದಾಡ್ಗ ನಮ್ಮ ಪಂಪೆಲ್ಲ ಸ್ಕಿಪ್ ಆಯ ಎಟ್ಟು ನಮ್ಮ ತೊಕ್ಕೊಟ್ಟು ಇಡೆಗೆ ಬರ್ಪಿಡ್ಗೆ ಮುಲ್ಪಡ್ದು ಪೊಯ್ ತೊಕ್ಕೊಟ್ಟು ಕಷ್ಟ ಮಾಮಿಲ ಪರಕೆ ಪಾಡ್ದು ಬರ್ತೀರಿ ಅಂತ ಜನ ಇತ್ತನ ಮೊಲೆಗೆ ಸಂತೆ ಉಂಡ ವಟ್ರಾಸ್ ಉಂಡು ಬನಾಲ ಜ್ಯೂಸ್ ಶಾಪ್ ಉಂಡು ಅಂತಾನೆ ಬಿಟ್ಟು ವಟ್ರಾಸ್ ಉಂಡು ಮುಪ್ಪತ್ತು ಶೇಕ್ ಟಾಯ್ಸ್ಲ ಬಚ್ಚಿ ದಾಲ ಬಚ್ಚಿಗೆ ಸೊ ಸೀದಾ ನನ್ನ ಎಲೆ ಒಮ್ಮೆ ನಡಿపోయి ಪಪ್ಪನ ಅಮ್ಮನಿದ್ದೇನೆ ಬರೋದಿಲ್ಲ ಅಲ್ಲಿ ತುಂಬು ಭತ್ತ ಪರಕೆ ಪಾಡ್ರೆ ಪೋತ ದೇವರೇ ಎಂಗುಲ್ ಪರಕೆ ಪಾಡ್ರೆ ಪೋಯಿನ ತಗುಲೆ ಎಂಗ್ಲೆ ನೂಕೊಂಡಾಡೆ ಎತ್ತಾ ಇದೆ ಆತು ರಶ್ ಉಂಡು ಉಲೈ ಸೊ ರೀಚ್ ಆಯ ಮೂಲು ಇದು ಡಸ್ಟ್ ಪಂಡ ವಾಟ್ರಸ್ ಉಂಡು ಉಲೈ ಪೋಯಿ ಮೂಜಿ ಪೀಟದ ಇಂದೇರ್ನ ಶ್ರೀಯ ನಂಗೆ ಪಾಡ್ದಲ್ಲ ಎಲ್ಲ ಬಾಲೆ ಸೂಪರ್ ಜಿಗ್ಗಾತನಿಲ್ಲ ಬನ್ನಿ ಇದು ಯಾರು ಅಲ್ಲ ಕಮೆಂಟೆಡ್ ಮಾತ್ರ ತಗೊಂಡಿರ್ತೀನಿ ನೀ ಎದರ್ಲಿಕ್ಕೆ ಅಲ್ಲಿ ಸ್ನೇಹ
ಓ ಇವೆಂಟ್ ಫುಲ್ ಕ್ಯಾಟ್ರಿಂಗ್ ಓಪನ್ ಆತ. ಇದು ಮುಂದಿನ ಪರ್ಷಿಯನ್ ಕ್ಯಾಟ್. ಓಯ್ ಬಿಲ್ಲು ಓಯ್ ಇಂಚಿನ ಮೀಂದು. ಅಯ್ಯೋ ಈ ನಮ್ನ ಹತ್ತಿನ ನಿನ್ನ ಮುಸುಂಟೆ. ಎಂತ ಏರ್ನ ಕ್ಯಾಟ್ರಿಂಗ್ ini ದೀಕ್ಷಾ ಕ್ಯಾಟ್ರಿಂಗ್ ದೀಕ್ಷಾ ಕ್ಯಾಟ್ರಿಂಗ್ ಬಿರಿಯಾನಿ ಅವನೊಂದು ಬಿರಿಯಾನಿ ಮಾಮೂಲು ಅಲ್ಲ ಹಂಚಿಕೊಳ್ಳಿ ಅವನ ಫ್ರೆಂಡ್ ಬೈದು ಇಂಚ ಇದು ಗ್ಯಾಸ್ ಕಾಂತಿನಾ ಫಾಸ್ಟ್ ಫುಡ್ ಆಂಡಲ ಕೆಲಸ ಕೆಟ್ಟ ಮಾರೆ ಕೋರಿ ಸುಕ್ಕ ನನ್ನ ಆಡು ಬಾವಿ ಹತ್ತಿರತ ಅಲ್ಲ ಸುಕ್ಕ ರೆಡಿ ಆಪು ಎಂದು ಗಿನ್ನಿ ದೀಪುಣ ಅವ ಆಪುಣದ ಅವು ಕೇರಳ ಆತನು ಅಂಚದಲ್ಲ ಮಲ್ಪರ ಅವನ ಮೂಲು ಬುಚ್ಚನೆ ಬಿಲ್ಲು ಹೆಚ್ಚಿನ ಪುದಾರ್ ಮೇ ನಿನ್ನ ಎಲ್ಲೇನೆ ಬರ್ಕೊಂಡು ವಿಡಿಯೋ ಈ ಸರ್ತಿಲ್ಲ ಲೇಟ್ ಆದ ಬರ್ತೀನಿ ಮೊಗಲಿ ನಮ್ಮ ಅಲ್ಲಿ ಚಿಕ್ಕು ಫುಲ್ ಜಿಗ್ಗ ನಿಗುಲ್ ಪೋದು ಬರ್ತೀನಾ ನಿಗುಲ್ ಪೋದು ಬರ್ತೀನ ಅಡೆಗೆ ಅದ ಟಕ್ಕ ಊರ್ನಿ ಮಾಡ್ಲಿ ಮುರಂದಲ್ಲ ಕಿಂಚ ಹೊಡ್ಸಿ ಮೆಹಂದಿ ವಿಷಯ ಮೆಹಂದಿದ ಫಸ್ಟ್ ಯಾನ್ ಇಂಚ ಡಿಸೈನ್ ಖಾಲಿ ಸಿಂಪಲ್ ದೀಕ ಬಂದ ಫಸ್ಟ್ ಇಂಚ ಉರುಂಟು ದಿತ್ತ ಅವು ಹೊಡ್ಸಿ ಹೊಚ್ಚಿದು ಸಿಂಪಲ್ ದೀಕ ಬಂದು ಇಂಚ ದೀನಿ ಅವ್ದು ಆತ ಬೇಗ ಕೆಂಪದ ಅವು ತುಳಿದ ಆ ಡಿಸೈನ್ ಇಂದ ಗೊತ್ತವನು ಶೋಕೈತಿ ಜಾಂಡಲ್ಲ ಮಲ್ಲೆ ಶೋಕೈತಿ ಶೋಕಟ್ ಮಲ್ಲೆ ಚಮ್ಮಿ ತೋರತ್ತಲ್ಲ ಈ ಸರ್ತಿ ರೀಲ್ಸ್ ಯಾನ ಸೈಪೇನ ಅದು ಅಡಿ ಮೇಲೆ ಆಪೇನ ಒಂದು ಎಡಿಟ್ ಮಾಡ್ತದೆ. ಅಯ್ಯೋ ಹಾಂಡ್ ಮುಲು ಬಿರಿಯಾನಿ ರೈಸ್ ಈ ಮೆತ್ತ ಡಿಪಾರ್ಟ್ಮೆಂಟ್ ಈ ಸರ್ತಿಲ್ಲ ಕೋರಿ ಮಾಮೂಲಿ ಬಂದು ಒಂದು ನಿಮಿಷ ಅಡಿ ಕೊಂಚ ಶರ್ಟ್ ಮಾತ್ರ ಎಂಕ ಪಾಡಲಿ ಆತದ್ದು ಉಂಟು ಲಿಸಿರ ಒಂದು ಸ್ಟೋರಿ ದಾಯವಾಡ ಮುರ ನಾಗೇಶ್ವರ ಪಂಡೇರಿ ಅಲ್ಲ ಡ್ಯಾಡಿ ಒಂದು ಏಡ ಬನ್ನಿ ಒಂದು ಫಂಕ್ಷನ್ ಪೋದಿತ್ತೇನೆ ಅಲ್ಪ ಅಂಬಲಿಗೆ ತಂಪೋದಿತ್ತೇನ ತನಗ ನಾಸ್ತಿಕನ ಮಗನೊಟ್ಟಿಗೆ ಎಂಬರ್ಗೋಬೋದು ಚೆಮ್ಮೆಗಾಲ್ತು ಪಿದಡ್ನಾಗ ಅಂಬರೆ ಆಳ್ಡ ಪಂಡೆ ಕನ್ನಡ ಅವಳೊಂದಳೆ ಕೂಗಿದ್ದು ನನ್ನ ಕೆಲಸದಲ್ಲಿ ನೀನು ತಂದು ಬಿಡು ಅಂಬಲಾಗಿ ಬಂದು ಉಪ ಅಂಬುಲಿ ಪೂಜಿ ಪಪ್ಪ ಅಂಬುಲಿ ಪೂಜಿ ಕನ್ನಡ ಬರ್ಪುಂಡೆ ಅಂಬಲೆ ಕನ್ನಡ ಬರ್ಪುಂಡೆ ಬಲ್ಲೆ ಮಮ್ಮಿ ಲೆಪ್ಪುಣದ ನೋಡಿ ಇಡಗೇನಾ ಅದೇ ಇನ್ನೇನು ದೀಪಿನ ಐಟ್ ಆರಾಮ್ಸೆ ತಟ್ಟೆ ಬಡ್ಸಿ ಅಲ್ಪ ಕುಲ್ಲ ಸಮ್ಮಿ ಮತ್ತು ಬಳಗ ಕ್ಯಾಟ್ರಿಂಗ್ ಬಳಸ್ಯಾರ ಕೈ ಕುಂಬಾರ್ನ ನರ್ಸನ ಪೀಡ ಪಂಪಲ್ ಇಂಜೆಕ್ಷನ್ ಕೊಪ್ಪಳಿಗೆ ಎಂತ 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 ಇಂಜೆಕ್ಷನ್ ಕೊಟ್ಟಾಗ ಅವಸ್ಥೆನೆ ಇದ್ದಿದ್ದು ಅವು ಪಾಡ್ದು ಪಕ್ಕ ಅವು ಪಾಡ ಅವಲಾಪಣ ಎಂಚಲಾಪಣ ಒಟ್ಟಿಗೆ ಮಿಕ್ಸ್ ಮಾಡಿ ತಿಂದ್ರೆ ಸಮಿತ ఎంచాము క్యాటరింగ్ సర్వీస్ అవించా ಮಾತ ಮನಸ್ಸು ಬಲೆ ಬಲೆ ಗಾಯ್ಸ್ ಬಲೆ ಬಲೆ ಅಂಜಿ ಇಡೀ ನಾಯ್ಸ್ ಅಂತ ಹೇಳ್ತಾನಿದ್ದ
ಮುರಣಿ ಮಾಮಿನ ಹತ್ರನ ಅಂಗಡಿಗೆ ತೂಬೂರ್ದಿತ್ತು ಎಂಚಾತಿ ನಾವು ಮಮ್ಮಿ ನಾನು ಬೇಲೆಗ್ ನಂದು ನಡಪೋನಾರು ಬೇತೆ ಆಂಡಲ ಎಂಕಲ್ ಬಲ ಬಲ ಅಂಚ ದೀಕ್ಷಾ ಎಂಕ್ಲೆ ಕಾಂಡ ಕಾಲ್ ಬರ್ತದೆ ಮೊಬೈಲ್ ಎನ್ನಡಿಜ್ಜಂಡು ಒಳ್ಳೆ ಇತ್ತುಂಡು ಸಿಮ್ ಅಂಚ ಗಲೆಗೂ ಕಾಲ್ ಬರ್ತದೆ ಆಲ್ ಕಾಂಡ 7 ಬೈದು 7 ಗಂಟೆಗೆ ಬೈದನು ಕಾಲ್ 7 ಮೂಲಲ್ಲಿ ರೀಚ್ ಆದಾಗ ಫುಲ್ಲು ಪುಗ್ಗೆ ಬರ್ತದೆ ಪುಗ್ಗೆ ಪೋನುಂಡಿಗೆ ಅಂಚ ಮೂಲು ಶಟರ್ ಎತ್ತದ ಓಪನ್ ಬಂದಾಗ ಹೊರನೆ ತೂಪಿದೆ ಬರ್ತದೆ ಫುಲ್ ಕೊತ್ತದು ಕೊಡ್ತದೆ ಪೂರ ಪಂಡ ಒಂಜಿ ದಾಲ ಇಚ್ಚಿ ಗ್ಯಾಸ್ ರಡ್ಡು ಗ್ಯಾಸ್ ಅಂಡೆ ಫುಲ್ಲು ಗ್ಯಾಸ್ ಅಂಡೆ ಇರ್ತದೆ ಅವು ರಡ್ಡು ಹೊರಿತಾನೆ ದಾಲ ಆಗ್ತಿದ್ದೆ ದೇವರಿಗೆ ಕ್ಯಾಶ್ ಒಂಜಿ 7 ಒಂಜಿ ಮಂತ್ರ ಮುಟ್ಟಿನ ಒಂಜಿ ಪ್ರಸಾದ ಪ್ರಸಾದ ಅವು ಐಟ್ ದಾದ ಗೊತ್ತಾ ಫುಲ್ಲು ಕೆಂಪು ಕುಂಟುಡು ಕಟ್ಟದಿತ್ತ ಕುಂಟು ಮೆಲ್ಟ್ ಆದ ತಾರ ಇಟ್ಟಿತ್ತು ಬೋರ್ದುಂಡು ತಾರ ಇಟ್ಟು ಮೂಜಿ ಬೊಟ್ಟ ಪಾರ್ದು ಕೊಡ್ತೇವೆ ಬಟ್ಟ ಅವು ದಾಲ ಆಗ್ತಿಚ್ಚಿ ಕ್ಯಾಶಿಗೆ ಒಂಜಿ ಬೊಟ್ಟ ನೀರ ಅವಡು ಒಂಜಿ ಒಂಜಿ ಚೂರು ದಾಲ ಆಗ್ತಿಚ್ಚಿ ದೇವರ ಪುಣ್ಯ ಅಂಕಲ್ ಪುಣ್ಯ ಅಂದಿ ಪನ್ನೋಡ ರೆಡ್ ಗ್ಯಾಸ್ ಒಂಜಿ ದಾಲ ಆಗ್ತಿಚ್ಚಿ ಇಲ್ಲು ಪೋತು ಜೀವಲು ಪೋತು ಕೆಲವು ಗೊತ್ತಾ ನೀರಕ್ಕರ ತಗೊಂಡು ಮಾತ ನೀರ್ ಪತ್ತದು ತೆಕ್ಕದೆ ಯಾನ್ಬೋನಾಗ ಮಸ್ತ್ ತೆಕ್ಕದೆ ಆತನೆ ಹೆಲ್ಪ್ ಮಾಡ್ತಾರೆ ಹೆಲ್ಪ್ ಮಾಡ್ತಿದ್ದಾರೆ 10 ಸರ ಗಾದ 10 ಸರ ಸತೀಶ್ ಕುಂಬಲ 10 ಸಲ ಬೊಕ ಬಾಲಕೃಷ್ಣ ಮಂದಿರ ಅಂಕಲ್ ಭಜನಾ ಮಂದಿರ ಬೊಕ ಬೋಳಿಯಾರ ಸಂತೋಷ್ ಕುಮಾರ್ ಸರ ಬೊಕ್ಕೊಂಜಿ ಎಂಕ್ಲ ಕಸ್ಟಮರ್ ಒಂಜಿ 2 ಸಾರ ಕೊಡ್ತಾರೆ ಬೊಕ್ಕೊಂಜಿ ಕಸ್ಟಮರ್ ನಾಗಿ ಮಿಕ್ಸಿ ಬೊಕ್ಕೊಂಜಿ ನೀರ್ ಪಾಡ್ನ ಬೊಕ ಬೌಲು ಬೊಕ ಪ್ಲೇಟ್ ಇಂಗ್ಲೊಂಜಿ ಡೈಲಿ ಕಸ್ಟಮರ್ ಎಂಕ್ಲ ಪಾಪ ಪುಣ್ಯ ತುದಾತು ಕೊಡ್ತಾರೆ ಅಂಚ ಪ್ರವೀಣನೆ ಪಂಡ ದಾರ ಸಾರ ಕೊಡ್ತಾರೆ ಆರ್ಲ ಆರ ಬರ್ಪಚೇರೆ ಅಪ್ರೂಪಕ್ಕೆ ಬರ್ತಾರೆ ಆನಲ್ಲ ಎಂಕ್ಲ ಪಾಪ ಪುಣ್ಯ ತುದ್ರ ಎಲ್ಲದೇ ಉಪಕಾರ ಸೊ ನಾನು ಈ ಮುರಣಿ ತೂಪುಡು ದಿನ ವೀಡಿಯೋ ನೆಕ್ಸ್ಟ್ ಕ್ಲಿಪ್ ಪಾಡೋದಿಲ್ಲ ತೂಲೆ ಮುಲು ಪಿಲಾರ್ ಆತಿನ ವೈರಲ್ ಆದಿತ್ತನ ವೀಡಿಯೋ ಜಸ್ಟ್ ಒಂದು ಕ್ಲಿಪ್ ತೂಲೆ ಇಂದು ನನ್ನ ಅತಿಲ್ ಮಲ್ತು ಪಾಡ್ ನಂದ ಮಾರ ಪಿರ ಇಲ್ಲಡ ಮನ್ಪಲ್ಲಿ ಹೆಂಗೆ ಕಾಣುದು ಲೇನು ಅವೆಂಚ ಯಾಕಡೆ ಎಂಚ ಪಾಡ್ನಾಗ ಕೈ ಕುಂಬಾರ ಒಂದು ನಿಂತೀನಿ ಇನ್ನು ಬತ್ತಿಗೆ ಕರೆಕ್ಟ್ ಬತ್ತಿಗೆ ಅಲ್ಲ ಯಾವ ಹಾಲು ಪಿರ ಇಂಜೆಕ್ಷನ್ ಕೊರ್ಪಲ್ಲಿಗೆ ಅವೇನು ಪಾಡ್ನಾಗನೇ ಕೈ ಕುಂಬಾರ ಒಂದಲ್ಲ ಅದ ಏನು ಅವೇಗೇನು ನನ್ನ ಅದು ಪಿಂಕಿ ನನ್ನ ಅಲ್ಲಿ ನರ್ಸ ಬಗ್ಗೆ ಏಜ್ ಅಂತ ಪಿಂಕ್ ಅಂತ ಯಾರುಂಡ ಕುರ್ತೆಯಲ್ಲಿ ಪಿಂಕ್ ಅನ್ ಮಾತಾ ಚೆಕ್ ಅತ್ತ ವಂಚಿತ ಮಾತ ಬರ್ಪ ಗಟ್ಟದ ಮಾತ ಬರ್ಪ ಕೆಲವು ಏವೇ ಬಗ್ಗೆ ಇಲ್ಲಾಗ ಬತ್ತ ಕೂಡಲೇ ಸೀದಾ ಇಂಚ ಮೀದು ಬರೋಡು ಇದೇ ಹಿಡ್ದು ಹೆಂಚಿನ ಕ್ಲೀನ್ ಅಪ್ ಅಲ್ಲ ಏನು ಇದು ತೂತಾನ ಕೆಲವರು ಒಚ್ಚೊಂದು ಬರ್ಬೇಕು ಈ ರೇಟ್ ಪಿರೋರ ಬಂದ ಪದ್ಯ ಎಂಚ ನೀನಿರ್ತಿದ್ದೆ ಅವು ಚಯ್ಯ ಚಯ್ಯ ನಾಗೇಶ್ವರ ಅವು 2 ಐತನ ಚಯ್ಯ ಚಯ್ಯ ಮೊಬೈಲ್ ದಾಖಲಾಡ ಮಾತಿತ್ತು ನನಗೆ ಮತ್ತೆ ಅವು ಪಾಠ ಸ್ವಾತಿ ವೈಶು ಶೋಧನ್ ಶವಂತ್ ನಿತಿನ್ ಪ್ರೀತಿಕ್ ಜಮೀನ್ ಮಾತಾ ಮೊಲ್ಲ ಮೂಜಿ ಪೀಠದ ಫ್ರೆಂಡ್ಸ್ ಮಾತಾ ನೀತಾ ತೆಲಿಪುನ ಸ್ಟೈಲ್ ತಗೋಲಿ ಎಂಚ ಮೊನ್ನೆ ಎಂಚ ತೆಲಿಪುನು ತೆಲಿಪಲ್ತಲ್ಲ ಎಂಚ ಎಂಚ ತೆಲಿಪುನು ಎಂಚ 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 ದೇವಾ ಅದೇ ಕಲೆಕೊಲ್ಲ ಯೂಸ್ ಇದೆ ಇವರಿಗೆ ನೀತಾ ತೆಲಿಪು ಕಾಮಿಡಿ
ಚಮ್ಮಿ తెలుపు ಅಂಚ ತಿಂಚ ನೀತ ಹೇಳ್ತಿಲ್ಲ ಅವು ಕತೆ ಬಂದ್ಪುನ ಅರ್ಧ ಹೆಚ್ಚು ತೆಲಿಗೆ ಪಟಿಕೆ ಆ ಮಾತ ತಿಳಿಪಿನ ಸೀಕಂದ್ರೆ ಅಂದೇ ಸೋಫಾ ಸೈಡ್ ಅಲ್ಲಿಗಿಲ್ಲ ಅಮ್ಮನ ಇರ್ಪೇರಿಗೆ ಲಾಸ್ಟ್ ಟೈಮ್ ವಿಡಿಯೋಡು ಅಲ್ಟಿಮೇಟ್ ಪ್ರತಿಭೆಲಿತ್ತ ಒಂಜಿ ಪ್ರತಿಭೆ ಮೂಲುಂಡು ಒಂಜಿ ಮೂಲುಂಡು ಅಲ್ಪ ಒಂಜಿ ಪ್ರತಿಭೆ ಉಂಡು ಮೂಲೊಂಜಿ ಮಲ್ಟಿ ಪ್ರತಿಭೆ ಎಂಚಿನ ಹೆಂಗ್ ಸತ್ಯ ಸೈಕ ಆಸಿಡ್ ಅಂದು ಇದು ಪ್ರತಿಭೆ ಪಂಡ ಭಯಂಕರ ಉಂಡು ಮಾರೇನು ತೆಲಿಪು ಮನೆ ಎಂತ ತೆಲಿಪು ಎಂತ ಅವು ಕೋರ್ದ ಅಂಗಡಿ ಕೋರಿ ಪುಡದ ಇದಕ್ಕೆ ಪಾಡ್ನಂಗ ಲಾಸ್ಟ್ ತಿಳಿಪುಡು ನಿಂಗೆ ನಿಂಗೆ ಮಲ್ಲ ತೆಲಿಕ ಅಲ್ಲದ ಎಂತ ಎಂತ ವಾ ತೆಲಿ ಅರೇಂಜ್ ಬರೋ ಸರಿ ಮಧ್ಯಾಹ್ನ ಮನಸ್ಮತ ಫುಲ್ ಗಮ್ಮದಿತ್ತು ಬ್ರಾಮರಿ ಫಾಸ್ಟ್ ಫುಡ್ ದಾಕ್ಲಾರ ಸೊ ಇನಿ ಮುಲ್ಪಡ್ದಿತ್ತೆ ಪಿದಾಡೊಂದಲ್ಲ ಇಲ್ಲಾಗಿದೆ ಬಟ್ ಮುಜಿರಣ್ಣ ನಿದ್ರಲ್ಲ ಇಂಜಿ ನಾನು ಇತ್ತೆ ಇಲ್ಲ ಒಂದು ಚೂರು ಜೆಪ್ಪೋಡು ಸೊ ಈ ವಿಡಿಯೋ ನಡೆಗೆ ಏನು ಮಾಡ್ತದಲ್ಲ ನೆಕ್ಸ್ಟ್ ವಿಡಿಯೋ ದಿಕ್ಕ ಅಡೆ ಬಿಟ್ಟ ಟೇಕ್ ಕೇರ್ ಬೈ ಬೈ ಸಿಯಾ